ವೆಲ್ಕಮ್. ಹೇ ಗೈಸ್, ಒಂದು ಯಾನ್ ಫಸ್ಟ್ ದ ವೀಡಿಯೋ ಪಂಡಿಲೇಕ ಯಾವ್ದಾದ್ರು ಮಲ್ಪಡೆಗೆ ಪೋಂದುಲ್ಲ ಇತ್ತೆ ಯಾನ್ ಏನ ಮಲ್ಪೆ ಇನ್ನೊಂದು ವಿಡಿಯೋ ಎಂಡ್ ಮುಟ್ಟಲ್ಲ ತೂಲೆ ಪ್ಲೀಸ್. ಎಂಕಲು ಫ್ರೆಂಡ್ಸ್ ನಗಲು ಮಾತ ಸೇರ್ದ ಬೇತೆ ಕೋಡಿಗೆ ಮಾತ ತಿರ್ಗರೆಗ್ಲ ಪೋಯ ಒಂದಾಯ ಪಕ್ಕ ದಾದ ಮಲ್ತಾ ಇಂದದು ಇನ್ನಿತ ವೀಡಿಯೋಡು ತೂಲೆ. ನಾನು ಓರಿಯೋ ಪಕ್ಕ ಪೇರು ಅಂಚನೆ ಮಿಲ್ಕ್ ಮೇಡ್ ಮೂಜಿ ಐಟಮ್ಸ್ ಎತ್ತೊಂದು ಮಂತೊಂದುಲ್ಲೆ. ಫಸ್ಟ್ ಯಾನು ಓರಿಯೋದನೆ ಕ್ರೀಮ್ ಮತ್ತದೆತ್ತದು ರೆಡ್ ಕ್ರೀಮ್ ಅಂತ ರೆಡಿ ಮಂತೊಂಡೆ. ಒಂಜಿ ಕಾಫಿ ಕಲರ್ ಬೊಕ ವೈಟ್ ಕ್ರೀಮ್ ಬೊಕ್ಕ ಮಿಕ್ಸ್ ಜಾರಿಗೆ ಪಾಡ್ದು ಗ್ರೈಂಡ್ ಮಂತೊಂಡೆ. ಐಡ್ದು ಬೊಕ್ಕ ಯಾನು ಪೂರ ಇಂಡ್ಲ ಮಿಕ್ಸ್ ಮಂತದು ಒಂಜೊಂಜಿ ಲೇಯರ್ದ ಲೆಕ್ಕ ಒಂಜಿ ಕಪ್ಪಿಗೆ ಪಾಡ್ದು ಅವೇನು ಫ್ರೀಸ್ ಆರದಿದ್ದೆ ಅವೇನು ಎಂಚ ಮಂತೊಂದು ತುಲೆ. ಫೈನಲಿ ಒಂಜೊಂಜಿ ಲೇಯರ್ ಪಾಡ್ದು ಪೂರ ಸೆಟ್ ಆಂಡು ಉದೆನ್ನನೆ ಅನ್ಪಸೋದು ದೀಪಿನಿ ರೆಫ್ರಿಜರೇಟರ್ಡ್ ಬಲೆ ತೀಕ ಒಂತೆ ಪೊರ್ತಿದ್ದೇನೆ ಅಂಚಿನ ಸೆಟ್ಟಾರೆ ಬಿಡ್ಪೆ. ಪ್ರಾಬ್ಲಮ್ ಒಂದೀತು ದೆಕ್ಕುನನೇ ಪ್ರಾಬ್ಲಮ್ ಅವೆನ್ ಸೆಟ್ ಅವರಿಗೆ ಬಿಡ್ತು ಎಂಕಲಿಪಿತಾಡ್ನಿ ಫ್ರೆಂಡ್ಸ್ ನಗಲು ಪೂರ ಔಟ್ ಸೈಡ್ಗೆ ಓಡೆ ಪೋವ ಪ್ಲೇಸ್ಗೆ ವಿಸಿಟ್ ಮಾಡಿ ಪೈಸಲ್ಲ ಎಂದದ್ದು ತೂಲೆ ಅಂಚನೆ. ಇನಿ ಒಂಜಿ ಸ್ಪೆಷಲ್ ಆತುಂಡು ದಾದ ಗೊತ್ತುಂಡಿ ಕೇಕ್ ಮಲ್ಪನ ಬಿಡ್ತಡಿನೇ ಕೈ ಕಟ್ ಮಾಡ್ತಾರೆ. ಎಂಕಲು ಡೆಸ್ಟಿನೇಷನ್ ರೀಚ್ ಆತ ಆ್ಯಂಡ್ ಎಂಕಲೇನು ಒಲ್ಲ ಉಂತಾಯಿನಿ ಎಂಕುಲು ಅಂತ ಪೊರ್ತು ನಡತೊಂದು ಪೋಯ. ಎಸ್ ಎಂಕಲು ಈ ಸಲ ಬತ್ತೀನಿ ಯಡಿಯೂರು ಲೇಕ್ಗೆ ಬಲೆ ಎಂಟ್ರಿ ಐತವಲ್ಲ ಎಂಟ್ರಿ ಆಕ ಇಂಚ ಉಂಡು ತೂಕ ಮುಲ್ಪ ಆಲ್ರೆಡಿ ನಿಗುಲು ತೂ ಇಲ್ಲಕನಿ ಫ್ಯಾಮಿಲಿ ಫ್ರೆಂಡ್ಸ್ ಇನ್ನೊಂದು ಮಸ್ತ್ ಜನ ಆಲ್ರೆಡಿ ಬತ್ತಾದಿತ್ತುಂಡು ಮಾತಿನ ಟಿಕೆಟ್ ಮಾತಾದಿತ್ತುಂಡು ಎಂಕಲಂತೆ ವೆಯ್ಟ್ ಮಲ್ಪರೆ ಪಂಡೇರಂಚ ವೆಯ್ಟ್ ಮಂತೋಂದಿತ್ತ. ನಾನು ಯಡಿಯೂರು ಲೇಕ್ಗೆ ಮೊಬೈಲ್ ತಂದು ಬರ್ತದಿರುತ್ತೆ ಇನ್ನು ಎಂಕಲ ಬೆತ್ತ ತಾವು ಯಡಿಯೂರು ಲೇಕ್ ಪಂಚಿ ಪುರ ಜೋಕ್ಲಿಗೆ ಗೊಬ್ಬರಂಡು ಇಂಚ ವಾಕಿಂಗ್ ಪೋಂದುರ್ಲಿರುವಂತೆ ಜನ ಎಂಕಲಿಗ ಅವಳು ಬೋಟಿಂಗ್ ಉಂಡು ಆಂಡ್ ಎಂಕಲಿಗ ಟಿಕೆಟ್ ಮಲ್ಪರೆ ಉಂಡು. ಸೊ ಎಂಕಲಿಗೆ ಟಿಕೆಟ್ ತಿಕ್ಕಿದಿಚ್ಚಿ ಏತ್ ವೆಯ್ಟಿಂಗ್ ಉಂಡಿಗೆ 1 hour ಅಂಚ ಕಾತೋ ಒಂದಿಲ್ಲ ಕುಲಂದು ಅಂತ ಪೊತ್ತು ಮೋಸ್ಟ್ಲಿ ಬ್ರೇಕ್ ಇಪ್ಪನಾಗಲೆ 4 ಗಂಟೆ ಮುಟ್ಟ 4 ಗಂಟೆ ಬೊಕ್ಕ ಕೂಡ ಓಪನ್ ಆಪಿನಿ ಅಪ್ಪಗ ಟಿಕೆಟ್ ಹಾಕೊಂಡದಾನೆ ಹಿಡ್ದು ಬೊಕ್ಕ ಏನ 6 o'clock ಮೋಸ್ಟ್ಲಿ ಟಿಕೆಟ್ ಆತನೇ ಟೆಂಕಲು ಮೂಕುಲೊಂದು ವೆಯ್ಟ್ ಮಾಡ್ತೀನಿ. ವಾಕಿಂಗ್ ಮಾಡುವಲ್ಲ ಸ್ವಲ್ಪ ಸರಿ ಬಕ್ಕತಿಕ್ವೆ ಎಂಕಲುವಂತೆ ಅವಳು ವಾಕಿಂಗ್ ಮಂತೊಂದು ಅಂಚೆನೆ ಫೋಟೋಸ್ ಮತ್ತದೆತ್ತೊಂದು ಅಂತೆ ಟೈಮ್ ಸ್ಪೆಂಡ್ ಮಂತ ಬಕ್ಕ ಎಂಕಲಿ ಕಿನ್ನ ಬೋಟ್ ತಿಕ್ಕುಚಿ ಮಲ್ಲ ಬೋಟ್ ಟಿಕೆಟ್ ಮಂತೊಂದು ಪಿದಾಡಿಯ. Hey guys! Hi guys! ಮಕ್ಕಳೇ ನೀವು ಮಾತು ತೆಗೆದು ಕುಗಳಿಲ್ಲ ಅಂತ ಕಷ್ಟ ಪಡುತ್ತಾ ಹಂಗ ನಾನು ತೊಳಿತೆ ಬನ್ನಿ ಬನ್ನಿ ಬೇಡ ಬೇಡ ಗಾತಿಲ್ಲ ಇಲ್ಲಿ ನಾವು ಅರ್ಧ ಸ್ವಲ್ಪ ತೊಳಿತು ಅಡಿಕೆ ಹಿಂಗ ಅವನು ಕರೀತಿದ್ದ ಕಲ್ಲ
ವಾವ್, ನಮ್ದು ಯಾರು ಫೋಟೋ ಇತ್ತು. ಇದ್ರದ್ದು ಫ್ಯಾಮಿಲಿ ಅಲ್ಲ, ಗೋತ್ರಿ ಹಾಕಿರೋದು. ಯಾರು ಕಾರ್ ಬಿಡೊಂದಿಲ್ಲ ಗೈಸ್, ಇನ್ನು ಗೇರ್ ಮತ್ತ ಒಂದು ಗೇರ್ ದೀಪ್ ಇತ್ತ ತುಂಬ ಇದೆ. ಹಾರಿ ಕಾಣ್ತಿದೆ. ಆಚಿಂದ ನಾವು ಓಡಿಸ್ಕೋ. ಥ್ಯಾಂಕ್ ಯು. ಇದು ಮಾಡಿ ದೊಡ್ಡದಲ್ಲ ಅದಕ್ಕೆ ಎಲ್ಲ ನನ್ನ ಹಾಯ್ ಬೆಡ್ಲಿಂಗ್ ಬಂತು ನಿಂಗೆ ಸಾಕೊಂಡು. ವೈಶು ಇಲ್ಲಿ ಗಾಯ್ಸ್, ರಚನಕ್ಕ ಎಲ್ಲಿ ತೋರ್ತಿಲ್ಲ ಯಾರು. ವಿಡಿಯೋ ಅಲ್ಲ, ಫೋಟೋ. ಸಖತ್ತುಂಡು ಮಾತ್ರ. ಫ್ಯಾಮಿಲಿ ಔಟಿಗೆ ಮಾತ್ರ ಒಂದು ಸಖತ್ ಪ್ಲೇಸ್. ಎಂಕಲೆ ಮಾತ್ರ ಒಂದು ಸ್ಪೆಷಲ್ ಬೋಟವೇ ಆಡ ಕಾಸ್ಟ್ಲಿ ಉಂಡು ಮಾತೆಲ್ಲ ಎಂಕಲ್ನ ಬೋಟ್ ಅದು ಒಂದಿಲ್ಲ ರಾಗಲ್ನ ಬೋಟ್ ಬಿಡು ಬೇತಿಗಲ್ನ ಬೋಟ್ ತಪ್ಪವೆ ಎಂಕಲಿಗಂತಲೇ ಕಿತಕಲ್ನ ಬೋಟ್ ಆತ ಗ್ರ್ಯಾಂಡ್ ಇಚ್ಚಾಂಡು ಅದು ಎಂಕಲ್ನ ಬೋಟ್ ಮಸ್ತ್ ಮಲ್ಲ ಇತ್ತಂಡು. ಸೊ ಮಾತೆಲ್ಲ ಎಂಕಲ್ನ ಬೋಟ್ ಪೋತು ಒಂದು ಪೋನಿದ್ದೀರು ಖುಷಿ ಆದಿತ್ತು ನಂತರ. ಗೈಸ್ ಇಲ್ಲಿ ಇಲ್ಲಿ ಒಂದ್ಸಲ ಈಚೆ ಕಾಣಿ, ಪಟ್ಟದ ಸೆಲ್ಫಿ ತೆಗಿತೆ. ಪೂಜೆ ಎಲ್ಲ ಈಚೆ ಕಾಣಿ. ನೀವು ಎಂಥದ್ದು ಮಾಡ್ತಿಲ್ಲ ಈಚೆ ಕಾಣಿ. ಫಸ್ಟ್ ಯಾನ್ ಬಕ್ಕ ನನ್ನ ಫ್ರೆಂಡ್ ಪೆಡ್ಲಿಂಗ್ ಮಂತದಿತ್ತ ಬಕ್ಕ ಫಸ್ಟ್ನಾಗಲೆಗ್ಲ ಬೇತಿಗಲೆಗ್ಲ ಪೆಡ್ಲಿಂಗ್ ಮಂತ್ಪೊಡು ಆಸೆಟ್ ಮತ್ತು ಅಂಚ ಅವಂತ ದೂರ ಆಗಲ್ಲ ಪೆಡ್ಲಿಂಗ್ ಮಂತಿರು. ಲಾಸ್ಟಿಗೆ ಯಾನ್ ಬಕ್ಕ ಕೂಡ ನನ್ನ ಫ್ರೆಂಡ್ ಪೆಡ್ಲಿಂಗ್ ಮಂತೊಂದು ಫೈನಲಿ ಅಂಜಿ ಎಂಡು ಮುಟ ಪೋಯ ಮಸ್ತ್ ಒಂಥರ ಡಿಫ್ರೆಂಟ್ ಫೀಲ್ ಒಂದು ಒಂಥರ. ಫಸ್ಟ್ ಟೈಮ್ ನಾನು ಇಂಚಿನ ಫೋಟೋ ಹಿಡ್ಬೋದಿದ್ದೀನಿ, ಮಸ್ತ್ ಖುಷಿ ಆದ ಬಕ್ಕ ಒಂಜಿ ಬಾಲೆ ಎಂಕಲಿಗೆ ಸೂಪರ್ ಇನ್ನೊಂದು ಕೂಗೊತ್ತಿನದೆ ಆ ಬಾಲೆ ಪೇರೆಂಟ್ಸ್ನ ಕಡೆಗೆ ನಾವು ವೀಡಿಯೋಸ್ ಮತ್ತು ಮಾಡ್ತೇವೆ. ನೀರಿಂಚದ ತಂದಿತ್ತ ಲಕ್ಕಿ ಡ್ರಾ ಅಡ್ಡೇಲಿ ಅನ್ಸ ಅಡ್ಡೇಲಿ ಅನ್ಸ ಲಕ್ಕಿ ಡ್ರಾ ಏನ ತಿಕ್ಕನು ತುಕ ಕಾಂಬ ನಮ್ಮ ಹೆಂಗಿತ್ತಂತ ತಿಕ್ಕುದು ಕೈಯಲ್ಲಿ ತಿಕ್ಕಿ ಹೆಂಗ್ ಗಟ್ಟಿ ಹೆಂಗ್ 500 ರೂಪಾಯಿ 500 ರೂಪಾಯಿ ಬರ್ತತ್ ನಿಮ್ಮ ಹಂಗೆ 509 ಅಂದ್ರೆ ಅದ್ರಾಗ ನಿಂದೆಷ್ಟು 519 584 519 ಇದೆಯಾ 519 584 ಪೂಜಂಗೆ ಸಿಕ್ತು ಏನೋ ಅಲ್ಲ ಇಲ್ಲ ವಿದ್ಯಾಕ್ಕಂಗೆ ನಿಂದೆಷ್ಟು 574 500 ಇಲ್ಲಲ್ಲ 500 ಇಲ್ಲಲ್ಲ ಇಲ್ಲ ಲಕ್ಕಿ ಡ್ರಾಗು ಗೇಮ್ ಗೊಬ್ಬಿ ಅಂತ ಐಟಿಂಕ್ಲಿಗೆ ನಿಜ ದಾದನೆ ಸಿಕ್ಕಿச்சு ಬ್ಯಾಡ್ ಲಕ್ ಅದನ್ನ ಒಂಥರ ಖುಷಿ ಆಡು ಇನ್ನಿದ ಕೂಡ ರಿಕಾರ್ಡ್ ಮಾಡ್ತಿದ್ದು ಅಂಚೆಗಳು ಓಕೆ ಮತ್ತು ರಿಟರ್ನ್ ಬರ್ತಾ ಬೋಟಿಂಗ್ ಅಂಡ್ ಮಾಟ ಪೂರಂದೆ ರಿಟರ್ನ್ പോകുന്നത് ಎಷ್ಟು ಚಂದ ಅಲ್ಲ ಈ ಹುಡುಗಿ ಏನಾಗುತ್ತದೆ ಯಾವ ಮಲ್ತಿದ್ದೀನ ಇತ್ತೆ ಮಾತೆರೆಗ್ಲ ಒಂಜಿ ಚಿಲ್ಲರೆ ಪಂದ ಹೆಂಚಾತನ ರಿವ್ಯೂ ಇದೆ ಶೆಫ್ ತೇಜ ಹಾರ್ಟ್ ಬ್ರೇಕಿಂಗ್ ಮೂಮೆಂಟ್ ಏರ್ಲ ಟ್ರೈ ಮಾಡ್ಬರಕೇನು ನಿಜರು ರಜನಿ ಅಕ್ಕ ಟ್ರೈ ಪ್ಲೀಸ್ 10 ನನಗೆ ಅಂದರೆ ಮಾರ್ಕ್ ಕೊಡಿ ಇಷ್ಟು ಅಂತ ಫಸ್ಟ್ ಒಂದು ನಿಮಿಷ ಫಸ್ಟ್ ಮೇರ್ ಟೇಸ್ಟ್ ಅಂತಂದಿಲ್ಲ ರೀ ಅದು ಗಟ್ಟಿ ಇತ್ತು ಅನ್ಸುತ್ತೆ ಮೇಲೆ ಇದು ತೋರೋದಿಲ್ಲಲ್ಲ ತೋರ್ತದೆ ಸ್ವಲ್ಪ ಡೀಪಲ್ಲಿ ತೆಗೀರಿ ನೀವು ತಿನ್ನಿ
ಟೆನ್ನಲ್ಲಿ ಎಷ್ಟು? ಸಕ್ಕಲಿದ್ದು 10ನಲ್ಲಿ ಎಷ್ಟು? 9. ನೆಕ್ಸ್ಟ್ ಮೇರು ಸ್ವಲ್ಪ ಡೀಪಲ್ಲಿ ತೆಗಿ, ಡೀಪಲ್ಲಿ. ಎಷ್ಟು? 9.5. ವಾ ನೆಕ್ಸ್ಟ್ ಮೇರು ಐ ಇದ್ರಂಗೆ ತೆಗೀನಿ ಒಂದು ಸೈಡಲ್ಲಿ. ಬ್ರೇಕ್ ಹೊಡೀನಿ. ಹಿಡ್ಕೊಂಡು ಸರ್, ನಾಟ್ ಲೈಕ್ ದ್ಯಾಟ್. ಎಷ್ಟು? ಓಯ್ ಎಷ್ಟು 10ನಲ್ಲಿ? 9. ಗುಡ್. ಜೀವ ಇದ್ರು. ಎಂತ ಇದಕ್ಕ ಗಟ್ಟಿತ್ತು. ಹಾಂ ಅದು ಗಟ್ಟಿತ್ತು ಚಾಕ್ಲೇಟ್. ಬ್ರೇಕ್ ಇಟ್. ಎಷ್ಟು 10ನಲ್ಲಿ? ಯಾರು 10/10 ಇಲ್ಲ. 9.5. ಎಲ್ಲ ಮಿಸ್ ಆಯ್ತು. ಮೆದು ಆಯ್ತಷ್ಟೇ. ಮೆದು ಅದು ಗಟ್ಟಿಯೇ ಬಪ್ಪುದು. ಇಲ್ಲ 9 ಕೊಡ್ತಾರೆ ಕಡೆ ಇತ್ತ ಕೂಡ ಗೆತ್ತೊಂದಿಲ್ಲೇರು. ಅವ್ರು ತಿನ್ಕಂಡ್ಲಿ ಒಂಚೂರು. 10ನಲ್ಲಿ ಎಷ್ಟು? 10ನಲ್ಲಿ 3. ಸಾರಿ ಗಾಯ್ಸ್, ಅವಾಗ 10ಗೆ 9 ಅಂತ ಹೇಳಿದೆ. ಬೈ ಮಿಸ್ ಆಗಿ ಈಗ ಔಟ್ ಆಫ್ ಸಕ್ಕತ್ತುಂಟು. 10/10 ಅಷ್ಟೇ. ಮಾತೆರಡ ರಿವ್ಯೂಗೆ ಅಂತ ಖುಷಿ ಅಂಡ್ ಲಾಸ್ಟಿಗೆ ಎಂಕಲ್ನ ಬಂಜಿತ್ತು ಓಡತ್ತೆ ಅಂಚ ನೈಟ್ಗೆ ಎಂಕಲು ಪಿಜ್ಜಾ ತಿಂಡ ವನಸ್ಲಮ್ ಅಂತ ಆಯ್ತು ಟುಡೇ ಬರ್ತೀನಿ. ಮತ್ತು ಫ್ರೆಶ್ ಅಪ್ ಮತ್ತು ಅವರದ್ದು ಆಯೋಜಿ ಜಿಂಪ್ನು ನಾನು ಬಕಟೆ ಸ್ಟೇ ಮಾಡ್ತೀವಿ ಆಪಜಿ. ಇದೀತ ಪೂರಾಂಡ ದಿನ ಇದೇಗೆ ನಾನು ಎನ್ನ ಎದುರುಡ್ದಿದ್ದಿನ ಪಿಸ ಪೂರ ಫಿನಿಶ್ ಮಾಡ್ತೆ. ಅಂಚನೆ ನಿಗಲ್ಲ ಬಟ್ಲಿಗೆ ಮನಸ್ಸು ಮಾಡ್ದು ರಡ್ ಕಟ್ಟಿ ಮನಸ್ಸು ಮಾಡ್ತದ್ದು ಚಪಡಿ ಬಾಯ್. ಹೇಗೆ ಮಾಡ್ತಿರಗ್ಲ ಯಾವಿತ್ತೆ ಜೆಪ್ಪುನ ಟೈಮು ಆಂಡಿ ಮಿಕ್ಕ ದಿನ ಫುಲ್ ಎಂಜಾಯ್ ಆಡು. ಕ್ಲೀನಿಂಗ್ ಆಡು, ಕುಕ್ಕಿಂಗ್ ಆಡು, ಬೊಕ್ಕ ಟ್ರಾವೆಲಿಂಗ್ ಆಡು, ಈಟಿಂಗ್ಲ ಆಡು. ಲಾಸ್ಟ್ಗೆ ನೆನಪೋದು ಒಂದು ಜೆಪ್ಪುಂಡನ ಮಸ್ತ್ ಎಂಜಾಯ್ ಮಾಡ್ತಾ ಎಂಕಲು ಪೋಯಿನಿ ಹಿಂಗಿಗೂ ಅವಳು ಅಂಚನೆ ಸಖತ್ ಎಕ್ಸ್ಪೀರಿಯನ್ಸ್ ಆನೆ ಕಡೆಗೂ ಅವಳು ಎಂಕಲಿಗೂ ದಾದ ಗೊತ್ತಿಚ್ಚಿ ಬೇಪೆನೇ ಒಂಜಿ ಬೋಟ್ ಎಂಕಲ್ ನಾವು ಮತ್ತು ಎಂಕಲ್ನ ಬೋಟಿತ್ತು ಅಂತಾರೆ ಮಸ್ತ್ ಎಂಜಾಯ್ ಆಂಡ್ ಬೊಕ್ಕ ಯಾನೊಂಜಿ ಬ್ರೌನಿ ಓರಿಯೋ ಬ್ರೌನಿ ಎಸ್ ಅವು ಮಂತಿದೆ ಮಾತಿರ್ಲ ಟೇಸ್ಟ್ ಮಂತೇರಿ ಇಡ್ಡೆ ಅಂಡ್ ಬಂದೇರು ಖುಷಿ ಆಂಡು ಇಂಥ ದಿನ ಒಂಥರ ಡಿಫ್ರೆಂಟ್ ಇಟ್ಕೊಂಡು ಎಂಜಾಯ್ ಮಾಡ್ತೆ. ಮಾತಿರ್ಲ ಖಾಲಿ ತುಪ್ಪಿನತ್ತು ಲೈಕ್ಲ ಮಲ್ಪ್ಲೆ, ಶೇರ್ಲ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಪ್ಲೀಸ್ ಮಲ್ಪ್ಲೆ.
ಇನ್ನು ಮಿತ್ತೊಂಜಿ ಮೋಕೆ ಅಂಡಲ್ಲ ದೀವಿ ಪ್ಲೀಸ್ ಮಾತೆರೆಗ್ಲ ಗುಡ್ ನೈಟ್ ಲವ್ ಯು